ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26/2/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಸುಖ ಕುರುಪುಣಂಚಿನ ಬಾಬಾ ಒರಿ ಬಾಬನ ನೆನಪು ಈ ಒಂತೆ ಸಮಯಡು ಯೋಗಬಲವನ್ನು ಜಮ ಹೊಂದುಂಡು. ಅವು ಅಂತಿಮಡು ಮಸ್ತ್ ಕೆಲಸಕ್ಕೆ ಬರ್ಕೊಂಡು. ಪ್ರಶ್ನೆ: ಬೇಹದ್ದದ ವೈರಾಗಿ ಜೋಕ್ಲಾಯಿನ ನಿಕ್ಲೆಗ್ ವಾ ಸ್ಮೃತಿ ಸದಾ ಉಪ್ಪುಂಡು? ಉತ್ತರ: ಎಂಕ್ಲವಿಂದು ಪತಿತ ವಸ್ತ್ರವಾದುಂಡು, ನೇನು ಬುಡ್ದು ತಿರುಗದಿಲ್ಲಗ ಪೋಡಾಪುಂಡು. ಈ ಸ್ಮೃತಿ ಸದಾ ಉಪ್ಪಾಡು. ಬಾಬಾ ಬೊಕ್ಕ ಆಸ್ತಿದ ನೆನಪುಪ್ಪಾಡು, ಬೊಕ್ಕ ದಾಲ ನೆನಪು ಬರಬಲ್ಲಿ. ಇದು ಬೇಹದ್ದದ ವೈರಾಗ್ಯವಾದುಂಡು. ಕರ್ಮ ಮಲ್ತೊಂದು ನೆನಪುಡುಪ್ಪುನ ಇಂಚಿನ ಪುರುಷಾರ್ಥ ಮಲ್ಪೊಡು. ತರತಮಿತ್ತುಪ್ಪುನ ಮಾತ ಪಾಪದ ಪುದೆ ಜಪ್ಪಾಡು. ಆತ್ಮ ತಮೋ ಪ್ರಧಾನ ಸತೋ ಪ್ರಧಾನ ಅವಡು. ಓಂ ಶಾಂತಿ. ಬಾಬಾ ಜೋಕುಲಿಗೆ ಪ್ರತಿನಿತ್ಯಲ ಮಸ್ತ್ ಸಹಜ ಪಾತ್ರ ತಿಳಿಪೋಯರು. ಇದು ಈಶ್ವರ್ಯ ಪಾಠಶಾಲೆಯಾದುಂಡು. ಅವಶ್ಯವಾದ ಗೀತೆಡ್ಲ ಸಹ ಪನ್ಪೇರು. ಭಗವನ್ ವಾಚ. ಭಗವಂತೆ ಬಾಬಾ ಮಾತೆರಗ್ಲ ಉರಿಯಾದುಲ್ಲೇರು. ಮಾತೆರ್ಲ ಭಗವಂತೆಯರ ಸಾಧ್ಯಚಿ. ಹಾ, ಮಾತೆರ್ಲ ಒರಿ ಬಾಬನ ಜೋಕ್ಲ ಪೇರು ಐನದವರೆಂದು ಖಂಡಿತ ಬುದ್ಧಿಡು ಬರಡು. ಬಾಬಾ ಸ್ವರ್ಗ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪನಾರಾದುಲ್ಲೇರು. ಆ ಬಾಬಾ ದೇಂಕ್ಲಿಗೆ ಸ್ವರ್ಗದ ಆಸ್ತಿ ಖಂಡಿತ ತಿಕ್ಕೊಂಡು. ಭಾರತಡ್ಲ ಶಿವ ಜಯಂತಿದ ಗಾಯನ ಉಂಡು. ಅಂಡೆಂಚ ಶಿವ ಜಯಂತಿ ಅಪ್ಪನ ಪನ್ಪೇನ ಬಾಬನೆ ಬತ್ತು ತಿರುಪೇರು. ಬಾಬಾ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೇರು. ಜೋಕ್ಲೇನ್ ಕೂಡ ಪತಿತೇರದ ಪಾವನಾದ ಮಲ್ಪರೆ ಪಂಡ ಆಸ್ತಿನ ಕೊರ್ರೆ. ಈ ಸಮಯಡು ಮಾತೆರೆಗ್ಲ ರಾವಣನ ಶಾಪ ಉಂಡು. ಆಯ್ನದವರ ಮಾತೆರ್ಲ ದುಃಖಿಯಾದುಲ್ಲೇರು. ಇತ್ತೆ ಕಲಿಯುಗಿ ಪರತ ಪ್ರಪಂಚ ಅದುಂಡು. నేను ಸದಾ ನೆನಪು ದೇವನ್ಲೆ ಎಂಕುಲು ಬ್ರಹ್ಮಮುಖ ವಂಶಾಲಿ ಬ್ರಾಹ್ಮಣಾದುಲ್ಲ. ಏರು ಮಾತ ಅಕ್ಲೇನ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ತೆರೆಯುವನೇರು ಅಗಲಿಗೆ నేను ಖಂಡಿತ ತಿಳಿಪೋಡು. ಕಲ್ಪಕಲ್ಪಲ ಎಂಕುಲು ತಾತರದು ಬ್ರಹ್ಮನ ಮೂಲಕ ಆಸ್ತಿನ ಪಡಿಪ. ಈ ತೊಂಜಿ ಜನ ಜೋಕ್ಲು ಬೇತೇರಿಗಳ ಪರೆ ಸಾಧ್ಯಚಿ. ಬೇರೆ ಮಾತೆನ ಲಪ್ಪಾದುಲ್ಲೇರು. ಬ್ರಹ್ಮಲ ಸಹ ಅರ್ನ ಮಗೆಯಾದುಲ್ಲೇರು. ಮಹಾತ ಜೋಕ್ಲಿಗೆ ಆಸ್ತಿ ಅರೆದು ತಿಕ್ಕೊಂಡು. ಸತ್ಯುಗತ ರಾಜಧಾನಿಯೇ ಅರ್ನ ಆಸ್ತಿಯಾದುಂಡು. ಈ ಬೇಹದ್ದದ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಐದವರ ಅವಶ್ಯವಾದ ಎಂಕ್ಲಿಗೆ ಸ್ವರ್ಗದ ರಾಜ್ಯಭಾಗ್ಯಪ್ಪುಂಡು. ಅಂಡ నేను ಮರೆತು ಬಿಡ್ತೇರು. ಎಂಕ್ಲಿ ಸ್ವರ್ಗದ ರಾಜ್ಯಭಾಗ್ಯ ಎತ್ತನು. ಅಂಡ ನಿರಾಕಾರ ಬಾಬಾ ಎಂಚ ಕೊರ್ಪೇರು. ಅವಶ್ಯವಾದಾರು ಬ್ರಹ್ಮನ ಮೂಲಕನೇ ಕೊರ್ಪೇರು. ಭಾರತಡು ಮೊಕಲ ರಾಜ್ಯ ಎತ್ತುಂಡು. ಈತೆ ಕಲ್ಪದ ಸಂಗಮಗಾದುಂಡು. ಸಂಗಮಡು ಬ್ರಹ್ಮ ಎತ್ತೇರು. ಐನರ್ದವರನೆ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ಎತ್ತನುವಿರು. ನೆಟ್ಟು ಹೂವೆ ಅಂಧಶ್ರದ್ಧೆದ ಪಾತ್ರೆಚ್ಚಿ ಎಂದು ಬಾಬನ ರಚನೆಯಾದುಂಡು. ಎಂಗ್ಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಬ್ರಹ್ಮ ಶಿವಬಾಬನ ಮಗೆಯಾದುಲ್ಲಿರು. ಎಂಗ್ಲಿ ಶಿವಬಾಬರದು ಕೂಡ ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಸುರುಕ್ಲ ತಿಕ್ಕದಿದ್ದನು. ಐಕೆ 5000 ವರ್ಷ ಎಂಕುಲು ದೇವಿ ದೇವತಾ ಧರ್ಮದ ಕುಲದುಲ್ಲ. ಕಡೆಮುಟ್ಟಲ ವೃದ್ಧಿ ಹೊಂದುಪ್ಪನು. ಎಂಚ ಕ್ರೈಸ್ತ ಬತ್ತೆ ಕ್ರಿಶ್ಚಿಯನ್ ಧರ್ಮ ಇಡೆಮುಟ್ಟಗ್ಲ ಉಂಡು ವೃದ್ಧಿ ಪಡೆಯೊಂದುಪ್ಪನು. ಕ್ರೈಸ್ತನ ಮೂಲಕ ಎಂಕುಲು ಕ್ರಿಶ್ಚಿಯನ್ ಬಂದು ಅಕ್ಲೆ ತೆರೆದನು. ಇನಿಕ್ 2000 ವರ್ಷದ ಸುರುಕು ಕ್ರೈಸ್ತೆ ಬಂದು ಬಂದರು. ಐನದವರ ಬಾಬಾ ಬತ್ತದಿಗಳು ಎಂಚಿನ ಪಣದಿತ್ತೀರು ಪನ್ಪೆನ್ನಿಕುಲು ನೆನಪು ಕನಪರು. ನಿಕುಲು ತೆರೆಯೊಂದರು. ನಿಕುಲೆ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದಲೆತ್ತನವರು. ಮನುಷ್ಯರು ಈತ ಕಲ್ಲು ಬುದ್ಧಿದಕ್ಕಲಾದುಳ್ಳೇರು. ಅಕ್ಲೆಗೆ ಈ ಬೀಕೆಲು ಏರು, ಈ ಮಮ್ಮ ಬಾಬಾ ಏರು ಪನ್ಪೆನ್ಲ ಸಹ ತೆರೆಯೊಂದಿಸಿರು. ಬೇರೆ ಒವ್ವೆ ಸಾಧು ಸಂತತ್ತು ಸಾಧು ಸನ್ಯಾಸಿಲಿಗೆ ಗುರುಕುಲು ಬಂದು ಪನ್ಪೆರೆ ಹೊರತು ಮಾತಾ ಪಿತೇರು ಬಂದು ಪನ್ಪಚೇರು. ಈ ಬಾಬಂತು ಬತ್ತದ ದೈವಿ ಧರ್ಮದ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪೇರು. ಮುಲ್ಪ ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ರಾಜರಾಣಿ ರಾಜ್ಯ ಮಲ್ತಂದಿತ್ತೀರು. ಸುರುಕು ಪವಿತ್ರ ಆದಿತ್ಯರ ಐದೊಕ್ಕ ಪವಿತ್ರ ಪೇರು ಏರು ಪೂಜ್ಯಾದುಲ್ಲೇರು. ಅಕಲು ಕೂಡ 84 ಜನ್ಮ ತೆತ್ತುಂಡರು. ಸುರುಕು ಬೇಹದ್ದದ ಬಾಬನ 25 ಜನ್ಮದ ಸುಖದ ಆಸ್ತಿ ದಿಕ್ಕೊಂಡು ಏರು 25 ಕುಲದ ಉದ್ಧಾರ ಮಲ್ಪಿರೋ ಅಕಲು ಕುಮಾರಿಯರಾದುಳ್ಳರು. ಇಂದು ನಿಖಲ ಗಾಯನ ಆದಂಡು ನಿಖಲು ಕುಮಾರಿಯರಾದುಳ್ಳರು ಗೃಹಸ್ಥಿಲತ್ತು ಭಲೆ ಮಲ್ಲಕುಲಾದುಪ್ಪರು ಮಲ್ಲಕುಲಾದುಳ್ಳರು. ಅಂಡ ಮರುಜೀವಿಯಾದ ಮಾತೆಲ್ಲ ಬಾಬನ ಜೋಕುಲಾದುಳ್ಳರು. ಪ್ರಜಾಪಿತ ಬ್ರಹ್ಮಗ್ ಮಸ್ತ್ ಜೋಕುಲುಳ್ಳರು ನಲ್ಲ ವೃದ್ಧಿ ಪಡೆಯೊಂದುಪ್ಪೇರು. 5 ಬಕ್ಕ ಮಕ್ಕಳು ಮಾತೆಲ್ಲ ದೇವತೆ ಅಪೇರು. ಇಂದು ಶಿವ ಬಾಬನ ಯಜ್ಞ ಆದುಂಡು. ಇದಕ್ಕೆ ರಾಜಸ್ವ ಯಜ್ಞ ಸ್ವರಾಜ್ಯ ಪಡೆಪುನ ಯಜ್ಞ ಬಂದು ಪನ್ನೋಡಾಪುನು. ಆತ್ಮಗು ಬಾಬರ ಸ್ವರ್ಗದ ರಾಜ್ಯದ ಆಸ್ತಿ ದಿಕ್ಕೊಂಡು ಈ ರಾಜಸ್ವ ಅಶ್ವಮೇಧ ಜ್ಞಾನ ಯಜ್ಞರು ಎಂಚಿನ ಮಲ್ಪಡ ಶರೀರ ಸಹಿತವಾದ ಎಂಚಿನ ಮಾತ ಉಂಡು ಐನು ಬಲಿಹಾರಿ ಮಲ್ಪಡಾಪುನು. ಅತನ ಸಹ ಮಲ್ಪಡಾಪುನು. ಈ ಯಜ್ಞದಂತೆ ನಿಖಲು ರಾಜ್ಯವನ್ನು ಪಡೆಪರು. ಬಾಬಾ ನೆನಪು ಕನಪರು ಭಕ್ತಿ ಮಾರ್ಗಡು ನಿಖಲು ಪಣೊಂದಿತ್ತಾರೆ. ಹೇ ಬಾಬಾನೆ ಈರ್ ಬತ್ತರಡ ಇಂಕುಲು ಬಲಿಹಾರಿ ಅಪ್ಪ ಈ ರೀತೆ ನಿಖಲಿತ್ತೆ ನಿಖಲೇನು ಬ್ರಹ್ಮಕುಮಾರಿಯರು ಬಂದಲೆ ತೊಣರು. ಫಳೆ ತಮ್ಮ ಗ್ರಾಸ ವ್ಯವಹಾರ ಡಿಪ್ಪುಲಿ ಆಂಡ ಕಮಲಪುಷ್ಪ ಸಮಾನ ಭಾವನ ಅವರಾಪನು. ನಿಖಲೇನ ಆತ್ಮ ಬಂದ ತೆರಿಯಲೆ ಎಂಕ್ಲು ಬಾಬನ ಜೋಕುಲಾದುಲ್ಲ ನಿಖಲು ಆತ್ಮ ಪ್ರಿಯತಮಾದುಲ್ಲರು. ಬಾಬಾ ತೆರಿಪೇರು ಯಾನೋರಿಯನೇ ಪ್ರಿಯತಮಾದುಲ್ಲೆ ಪ್ರಿಯತಮಾಯನ ಎನ ನಿಗಳು ಲೆತ್ತೊಂದು ಉಪ್ಪರು. ನಿಗಳು ಅರ್ಧಕಲ್ಪದ ಪ್ರಿಯತಮೇರಾದುಲ್ಲರು. ಬಾಬಾಗು ಪರಂಪಿತ ಪರಮಾತ್ಮೆ ಬಂದಲೆ ಪಡಪನು. ಅರ ನಿರಾಕಾರ ಆದುಳ್ಳರು ಆತ್ಮಲ ನಿರಾಕಾರಿಯಾದುಂಡು. ಅವು ಈ ಶರೀರದ ಮೂಲಕ ಪಾತ್ರಣ ಅಭಿನಯ ಮಾಡಿಕೊಂಡು ಭಕ್ತಿ ಮಾರ್ಗೊಡ್ಲ ನಿಖಲು ಪಾತ್ರಣ ಅಭಿನಯ ಮಲ್ಪಡಾಪುಂಡು. ಭಕ್ತಿ ಪಂಡ ರಾತ್ರಿ ಆದುಂಡು ಅಂಧಕಾರರು ಮನುಷ್ಯರು ಮೋಸ ಒಪ್ಪೋಪಿರು. ದ್ವಾಪರೊಡ್ದು ಪತ್ತು ನಿಖಲು ಹೊಸ ಮೋಸ ಪೊಂದುಳ್ಳರು. ಈ ಸಮಯಡು ಮಹಾ ದುಃಖಿಯಾದ ಬಿಡ್ತಾರೆ. ಇತ್ತೆ ಭಾರತ ಪ್ರಪಂಚದ ಅಂತ್ಯ ಆದುಂಡು. ಈ ಕಾಸು ಇಂಚಿನ ಮಾತಲ ಮಣ್ಣು ಪಾಲಾಪುಂಡು. ಭಲೆ ಕೆಲವರು ಕೋಟ್ಯಾಧೀಶರಾದುಳ್ಳರು ರಾಜ ಆದುಳ್ಳರು. ಜೋಕ್ಲು ಜನ್ಮ ಪರಡ ಈ ಕಾಸು ಎಂಗಳ ಜೋಕ್ಲೆಗಾದು ಎಂಗಳ ಪುಲ್ಯಲೆಗಾದು ಎಲ್ಲಿಯ ಜೋಕ್ಲು ತಿನ್ಪೇರು ಬಂದು ತೆರಿಬೇರು. ಅಂಡ ಬಾಬಾ ತೆರಿಪೇರು ಏರ್ಲ ತಿನ್ಪುಜೇರು. ಈ ಪ್ರಪಂಚನೆ ಸಮಾಪ್ತಿಯಾರುಂಡು. ನನ್ನೊಂತನೆ ಸಮಯ ಉಂಡು. ಮಸ್ತ್ ವಿಘ್ನಲು ಬರ್ಪುಂಡು. ಒರಿಯ ಕುರಿ ಪೆಟ್ಟು ಮಲ್ಪೇರು. ಅಂತಿಮುಡಿ ಈ ರೀತಿ ಲಡೆ ಮಲ್ಪೇರು. ನೆತ್ತೆರ್ದ ಸುದೆಕ್ಲು ಹರಿಯುಂಡು. ನಿಗಲಿಗಂತೂ ಏರ್ನೊಟ್ಟಿಗೆಲ ಲಡೆ ಇಚ್ಚಿ ನಿಖಲು ಯೋಗ ಬಲಟುಪ್ಪರು. ನಿಖಲು ನೆನಪುಡು ಉಪ್ಪರಿಂದಿತ್ತಂಡ ಏರೆ ನಿಖಲ್ನ ಎದುರುಡು ಹಾಲು ವಿಚಾರೊಡ್ದು ಬತ್ತಂಡಲ ಸಾಹಗಳಿಗೆ ಭಯಂಕರ ಸಾಕ್ಷಾತ್ಕಾರದ ಬಿಡ್ಕೊಂಡು ಬಕ್ಕ ಕೂಡಲೇ ಬಲ್ತು ಪೋಪೇರು. ನಿಖಲು ಶಿವ ಬಾಬನು ನೆನಪು ಮಲ್ಪರ ಬಕ್ಕ ಅಕಲು ಬಲ್ತು ಪೋಪೇರು. ಏರು ಪಕ್ಕ ಜೋಕುಲಿರೋ ಅಕಲು ಒರಿ ಶಿವಬಾಬನ ವಿನಃ ಎನ್ನಕಲು ಬೇತೆ ಏರ್ಲ ಇಚ್ಚಿ ಪನ್ಪನ ಪುರುಷಾರ್ಥಡುಪ್ಪೇರು. ಬಾಬಾ ತೆರಿಪೇರು ಕೈ ಕೆಲಸ ಮಲ್ತೊಂದು ಪಡು ಬುದ್ಧಿ ಬಾಬನ ನೆನಪು ಮಲ್ಪಡು. ಇಲ್ಲಿ ಜೋಕುలను ಸಂಭಾಳನೆ ಮಲ್ಪಡಪ್ಪ ನಾಂಡ ನಿಖಲು ಆತ್ಮ ಬಾಬನ ನೆನಪು ಮಲ್ಪಡು. ಅವಾಗ ಪಾಪದ ಪುದೆ ಜಪ್ಪುಂಡು. ಕೇವಲ ಏನ ನೆನಪು ಮಲ್ತಾರಡ ನಿಖಲು ತಮೋ ಪ್ರಧಾನ ಹೊರತು ಸತೋ ಪ್ರಧಾನ ಆದ ಬಿಡ್ಪಾರು. ಆನ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ 5 ಬಕ್ಕ ನಿಖಲು ಮಾತ್ರಲಿ ಈ ಶರೀರವನ್ನು ಬಿಡ್ಪಾರು. ಬಾಬಾ ಮಾತ ಆತ್ಮನು ಉಮಿಲ್ದ ಲೆಕ್ಕ ಲೆತ್ತೊಂದು ಪೋಪಿರು. ಒರಿ ಲೆಕ್ಕ ನಿಡಿ ಪ್ರಪಂಚ ಶಿಕ್ಷೆಯನ್ನು ಅನುಭವಿಸೋರು. ಭಾರತಡು ಕೆಲವರು ಮಾತ್ರನೇ ಒರಿಯರು. ಐಕಾದೆ ಈ ಮಹಾಭಾರತ ಲಡೆಯುಂಡು. ಮುಲ್ಪಂತು ಮಸ್ತ್ ವೃದ್ಧಿ ಹಾಕೊಂಡು ಪ್ರದರ್ಶಿನಿ ಪ್ರೊಜೆಕ್ಟರ್ ಇಂಚಿನ ಮೂಲಕ ತೊಂಚಿ ಜನಕ್ಕೆ ಏನುವರು ಅಕಲು ಪ್ರಜೆಕ್ಲ ಒಂದು ಪೋಪಿರು. ರಾಜ ಅಂತ ಒರಿ ಎಪ್ಪೇರು. ಒರಿನ ಮಾತೆಲ್ಲ ಪ್ರಜೆಕ್ಲ ಹಾಪಿರು. ಮಂತ್ರಿಗಳ ಸಹ ಪ್ರಜೆಕ್ಲ ಸಾಲ್ಡ್ ಬರ್ಪೇರು. ಮಸ್ತ್ ಜನ ಪ್ರಜೆಕ್ಲ ಹಾಪಿರು. ಒರಿ ರಾಜಗ ಲಕ್ಷಾಂತರ ಜನ ಪ್ರಜೆಕ್ಲುಪ್ಪೇರು. ಐದವರ ರಾಜ ರಾಣಿಯರೇ ಪರಿಶ್ರಮ ಮಲ್ಪಡಪ್ಪ. ಬಾಬಾ ತೆರಿಪೇರು ಜೋಕ್ಲೆ ಮಾತೆಲ್ಲ ಮಲ್ತೊಂದು ನಿರಂತರ ನೆನಪು ಮಲ್ಪಲೆ. ಎಂಚ ಪ್ರಿಯತಮ ಪ್ರಿಯತಮೇರೊಪ್ಪೇರು. ಅಕ್ಲಿಗೆ ತುಂಚಿ ದೈಹಿಕ ಪ್ರೀತಿ ನಿಖಲು ಜೋಕ್ಲಿ ಈ ಸಮಯದ ಪ್ರಿಯತಮೇರಾದುಳ್ಳರು. ನಿಖಲ ಪ್ರಿಯತಮೆ ಬೈತಿರು. ನಿಖಲಿಗೆ ಓದ ಒಂದುಳ್ಳೇರು. ಓದ ಒಂದು ಓದ ಒಂದು ನಿಖಲು ದೇವತೆ ಆದ ಉಡ್ಪಾರು. ನೆನಪುರ್ದು ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ನಿಖಲು ಸದಾ ನಿರೋಗಿಯಾದ ಉಡ್ಪಾರು. ಕೂಡ 84 ಜನ್ಮದ ಚಕ್ರಂಲ ನೆನಪು ಮಲ್ಪಡ. ಸತ್ಯಗೊಟ್ಟು ಈತಿ ಜನ್ಮಲು ತೆರೆತಟ್ಟು ಈತಿ ಜನ್ಮಲು ಎಂಕುಲು ದೇವಿ ದೇವತ ಧರ್ಮದಕುಲು ಪೂರ್ಣ 84 ಜನ್ಮದ ಚಕ್ರ ತಿರುಗದ. ದುಂಬು ಪೊಯ್ಲಕನ ನಿಕುಲು ಮಸ್ತ್ ವೃದ್ಧಿ ಪಡೆಪರು. ನಿಕಲ ಸೇವಾ ಕೇಂದ್ರಗಳು ಸಾವಿರಾರು ಅಂದಾಜಿಡು ಸ್ಥಾಪನೆ ಆಪನು. ಗಲ್ಲಿ ಗಲ್ಲಿಡು ತೆರಿಪಂದುಪ್ಪೇರು. ಕೇವಲ ಬಾಬಾ ಕಾಸ್ತಿ ನೆನಪು ಮಲ್ಪುಲೆ. ಇತ್ತೆಲ್ಲ ಬೆರೆ ತಿರುಗಿದ ಇಂದು ಅಂತೂ ಚೀಚಿ ವಸ್ತ್ರ ಅದುಂಡು. ಇಂದು ಬೇಹದ್ದದ ವೈರಾಗ್ಯ ಅದುಂಡು. ಸನ್ಯಾಸಿಲಂತೂ ಕೇವಲ ಹದ್ದದ ಇಲ್ಲು ಮಟ್ಟನ್ನು ಬುಡ್ದು ಬಿಡ್ಪೇರು. ಅಕಲು ಹಠಯೋಗಿ ಅದುಲ್ಲೇರು. ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಭಕ್ತಿಲ ಸಹ ಅನಾದಿಯಾದುಂಡು ಬಂದು ಪನ್ಪೇರು. ಅಂಡ ಬಾಬು ತೆರಿಪೇರು ಈ ಭಕ್ತಿ ದ್ವಾಪರಡು ಶುರುವಾಪನು 84 ಪೀಳಿಗೆರಡು ಬತ್ತದು ನಿಗುಲಿತ್ತೆ ತಮೋ ಪ್ರಧಾನ ಆದುಲ್ಲರು. ನಿಗುಲೇ ದೇವಿ ದೇವತೆ ಆದಿತ್ತರು. ಎಂಕುಲೆ ಕ್ರಿಶ್ಚಿಯನರಾದುಲ್ಲ ಬಂದು ಕ್ರಿಶ್ಚಿಯನ್ಯರು ಪನ್ಪೇರು. ಅಂಚೆ ನಿಂಕುಲು ಸತ್ಯಗುಟ್ಟಿತ್ತ ಬಾಬಾ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಾಡ್ತೇರು. ಏರು ಲಕ್ಷ್ಮೀನಾರಾಯಣರಾದುಲ್ಲೇರೋ ಅಕಲಿತ್ತೆ ಬ್ರಾಹ್ಮಣರಾದುಲ್ಲೇರು ಬಂದ ನಿಗುಲಿತ್ತೆ ತಿಳಿಯೊಂದರು. ಸತ್ಯಗುಟ್ಟು ಒರಿಯೇ ರಾಜರಾಣಿ ಇತ್ತರು. ಒಂಜಿ ಭಾಷೆ ಇತ್ತನು. ಇನ್ನೇನು ಸಹ ಜೋಕುಲು ಸಾಕ್ಷಾತ್ಕರಡು ನಿಗುಲು ಮಾತೆಲ್ಲ ಆದೇಶ ಧರ್ಮದಕ್ಲಾದುಲ್ಲರು. ನಿಗುಲು 84 ಜನ್ಮನಿದೆ ತಂದರು. ಆತ್ಮ ನಿರ್ಲೇಪಾದುಂಡು ಅಂಚನೆ ಈಶ್ವರೇ ಸರ್ವವ್ಯಾಪಿ ಅದುಲ್ಲಿರು ಬಂದಾಕಲು ಪನ್ಪೇರು. ಅಣ್ಣೆಂದು ತಪ್ಪಾದುಂಡು ಮಾತೆಡಲ ಆತ್ಮ ಉಂಡು ಐದವರ ಎಂಕ್ಲೆಡ ಪರಮಾತ್ಮ ಉಳ್ಳೇರು ಬಂದು ಎಂಚ ಪನ್ಪರು. ಆ ರೀತಿ ಇತ್ತಿನೇ ಅಂಡ ಮಾತೆರ್ಲ ಅಪ್ಪಾದು ಬಿಡ್ತೇರು. ಮನುಷ್ಯರು ಏತೊಂಜಿ ತಮೋ ಪ್ರಧಾನ ಆದ ಬಿಡ್ತೇರು. ಸುರುಕು ಎಂಚಿನ ಕೇನೊಂದಿತ್ತರು ಐನೇ ನಮದು ಬಿಡ್ತೇರು. ಈತೆ ಬಾಬಾ ಬತ್ತು ಸತ್ಯಂ ತೀರಿಪೋಯರು. ನಿಕಲ ಜ್ಞಾನದ ಮೂಜಿನ ಕಣ್ಣನ್ನು ಕೊಡ್ತೇರು. ಇಂದಿರದ ನಿಕಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತಿಳಿಯೊಂದುಳ್ಳರು. ಅಮರ ಕತ್ತೆಲ ಇಂದು ಆತುಂಡು ಬಾಕಿ ಸೂಕ್ಷ್ಮ ತೊಂಡು ಕಥೆ ಇಂಚಿನಲು ಇಚ್ಚಿ. ಇದು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ನಿಕಲು ಅಮರರಾಗದು ಅಮರ ಕಥೆಯನ್ನು ಕೇನೊಂದುಳ್ಳರು. ಅಲ್ಪ ನಿಕಲು ಖುಷಿರ್ದು ಒಂಜಿ ಶರಣು ಬುಡ್ದು ಬೋದು ನಾನಂಜಿ ಎಂದೆತ್ತನವರು. ಮುಲ್ಪಂತು ಎರಾಂಡಲ ಸಾಹಿತ್ಯರಡ ಬುಲಿಪೇರು ಬೊಬ್ಬೆ ಪಾಡುವರು. ಸತ್ಯಗೊಟ್ಟು ಕಾಯಿಲೆ ಇಂಚಿನ ಒಪ್ಪುಜಿ ಸದಾ ಆರೋಗ್ಯವಂತ ತಪ್ಪೇರು. ದೀರ್ಘಾಯಸೊಪ್ಪುಂಡು. ಅಲ್ಪ ಪತಿತ ತನ್ನನ್ನು ಒಪ್ಪುಜಿ. ಇತ್ತೆ ಇನ್ನೇನು ಪಕ್ಕ ಮಲ್ತೊಂಡೆ. ಎಂಗ್ಲ 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಲ್ತದ. ಇತ್ತೆ ಎಂಕ್ಲೆನ್ ಲೆತ್ತೊಂದು ಪಾರೆ ಬಾಬಾ ವೈದ್ಯರು. ಪಾವನಾಪನ ಯುಕ್ತಿ ನಿಕ್ಲೆ ಸೇರಿಪವರು. ಜೋಕುಲೆ ಕೇವಲ ಬಾಬಾ ನನ್ನನ್ನು ಬೊಕ್ಕ ಆಸ್ತಿ ನೆನಪು. ಸತ್ಯಗೊಟ್ಟು 14 ಕಲ ಸಂಪೂರ್ಣರು. 5 ಬೊಕ್ಕ ಕಲೆಕುಲು ಕಡಿಮೆ ಆರಿಸುವ. ಇದೇ ನಿಕ್ಲೆಡು ಒವ್ವೆ ಕಲೆ ಇಜ್ಜಿ ಬಾಬನೆ ದುಕ್ಕೊರ್ದು ಬುಡ್ಪದ ಸುಕೊಟ್ಟುಲೆ ತಂದು ಹೋಗ್ತಿರು. ಆಯ್ನದವರ ಮುಕ್ತಿ ದಾತ ಬಂದ ಪನ್ನಡ ಮಾತೆರನ ತಮ್ಮ ಜೊತೆಲೆ ತಂದು ಹೋಗ್ಬಿರು. ನಿಗ್ಲ ಗುರುಕುಲು ನಿಕ್ಲೇನು ಜೊತೆಲೆ ತಂದು ಹೋಗ್ಬೇರಿ. ಆ ಗುರುಕುಲ ಅಂತೂ ಪಿದರ್ದು ಪೋಯರಡ ಅರ್ನ ಅಕ್ಲ ಶಿಷ್ಯರು ಅಕ್ಲ ಸ್ಥಾನೊಡುಕುಲುವರು. ಕೂಡ ಶಿಷ್ಯರಡ ಮಸ್ತ್ ಗಡಿಬಿಟಿ ಹಾಕೊಂಡು ಸ್ಥಾನಗಾದ ಒರೇ ಕುರಿ ಲಡೈ ಮಲ್ತೊನೀರು. ಬಾಬಾ ತಿರುಪೇರಿ ಆ ನಿಕ್ಲ ಆತ್ಮನು ಜೊತೆಲೆ ತಂದು ಪೋಪೆ. ನಿಕ್ಲು ಸಂಪೂರ್ಣ ಆವಂದೆತ್ತಂಡ ಶಿಕ್ಷಣ ಅನುಭವಿಸರು. ಬೊಕ್ಕ ಪದವಿ ಭ್ರಷ್ಟ ಹಾಕೊಂಡು ಮುಲ್ಪ ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಎಡ್ಡು ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದ ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಭಾವಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ನೆನಪದ ಇಂಚಿನ ಅಭ್ಯಾಸ ಮಲ್ಪೊಡು. ಹಾಲು ವಿಚಾರದ ಕುಲು ದುಂಬು ಬರೊಂದಿತ್ತಿಲಕ್ಕಿನ ಕುಲ್ಲ ಪರಿವರ್ತನೆ ಅದು ಬಿಡಾರು. ಎನ್ನ ಕ್ಲೋರಿ ಶಿವ ಬಾಬನ ವಿನಃ ಬೇರ್ಲ ಇಜ್ಜಿ ಈ ಪುರುಷಾರ್ಥೊಡುಪಡ ಕಡ್ಡು ಸ್ವರಾಜ್ಯನು ಪಡೆಯರೆಗಾದ ಶರೀರ ಸಹಿತ ಇಂಚಿನ ಮಾತ ಉಂಡೋ ಮಾತೆಲ್ಲ ಪರಿಹಾರಿ ಮಲ್ಪಡ. ಏಪ ಈ ರುದ್ರ ಯಜ್ಞೋಡು ಮಾತೆಲ್ಲ ಸ್ವಾಹ ಮಲ್ಪರೋ ಅಪಗ ರಾಜ್ಯ ಪದವಿ ತಿಕ್ಕೊಂಡು. ವರದನ ಸಹನ ಶಕ್ತಿದ ವಿಶೇಷತೆದ ಮೂಲಕ ಬೇತಕ್ಲ ಸಂಸ್ಕರಣ ಪರಿವರ್ತನೆ ಮಲ್ಪನಂಚಿನ ದೃಢ ಸಂಕಲ್ಪದ ಹರಿಭಾವ. ಎಂಚ ಬ್ರಹ್ಮಬಾಬ ಜ್ಞಾನಿ ಅಂಚನೆ ಅಜ್ಞಾನಿ ಆತ್ಮದ ಮೂಲಕ ಆದುಪ್ಪನ ಟೀಕೆಲ್ಲ ಸಹನೆ ಮಲ್ತೊಂದು ಐನು ಪರಿವರ್ತನೆ ಮಲ್ತು ಬಿಡಿಯರು. ಅಂಚಂದು ಫಾಲೋಫಾದರ ಮಲ್ಪಲೆ. ಇಂದೇಕಾದ ಕೇವಲ ತಮ್ಮ ಸಂಕಲ್ಪೋಡು ದೃಢತೆಯನ್ನು ಧಾರಣೆ ಮಲ್ತೊಂಡು. ಇಂದು ಓಡೆ ಮುಟ್ಟ ಆಪುಂಡು ಪಂದು ಯೋಚನೆ ಮಲ್ಪರಬಲ್ಲಿ. ಕೇವಲ ಸುರುಕು ಒಂತೆ ಇಂಚಾಪುಂಡು ಅಡೆ ಮುಟ್ಟಾಗ ಸಹನೆ ಮಲ್ಪೋನ ಪಂದಾಪುಂಡು. ಅಂಡ ಒಂಚಿ ವೇಳೆ ನಿಕಲಿಗಾದ ಏರೆ ಏರಿದಾದಾಂಡಲ ಪಾತಿರು ಬಂದಲ ಸಹ ನಿಕಲು ಶಾಂತವಾಲಿ. ಸಹನೆ ಮಲ್ಪರ್ ಬಂದಿತ್ತಂಡ ಅಕುಲ ಸಹ ಬದಲಾದ ಬಿಡ್ಪೇರು. ನೆಟ್ಟು ಕೇವಲ ಹೃದಯ ವಿದೀರ್ಣರು ಐರಬಲ್ಲಿ. ಸ್ಲೋಗನ್ ಸಂಗಮಡು ಸಹನೆ ಮಲ್ಪನವು ಬಗ್ಗುನಾವು ಆದುಂಡು. ಇಂದುಯೇ ಮಸ್ತ್ ಶ್ರೇಷ್ಠವೈನ ಮಹಾನತೆ ಅದು. ಅವ್ಯಕ್ತ ಸೂಚನೆ. ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನ ಆಲೆ. ಬಾಪ್ದಾದ ಇಷ್ಟ ಮಲ್ಪೆರು ಜೋಕ್ಲೆಡ ಸುರುಕು ಜೊತೆಗಾರಡ ಸೇವೆಡು ವಾಯುಮಂಡಲಡು ಏಕತೆ ಉಪ್ಪಡು. ಐದು ಬೊಕ್ಕ ಒಂಜೇ ಬಲ ಒಂಜೇ ಭರವಸೆ ಏಕಮತವಾದ ಉಪ್ಪುಲೆ. ಅಪಗ ಸೇವೆಡು ಸಫಲತೆ ದಿಕ್ಕುನು. ಎಂಚ ತಾರೈದ ತಾರೈನ್ ಹಾಕಂಡ ರಿಬ್ಬನ್ ಕಟ್ ಮಲ್ತದು ಉದ್ಘಾಟನೆ ಮಲ್ಪೆರು. ಪಂಡ ತಾರೈನ್ ಹಾಕದು ರಿಬ್ಬನ್ ಕಟ್ ಮಲ್ತದು ಉದ್ಘಾಟನೆ ಮಲ್ಪೆರು. ಅಂಚನೆ ಏಕಮತ ಒಂಜೇ ಬಲ ಒಂಜೇ ಭರವಸೆ ಬೊಕ್ಕ ಏಕತೆದ ರಿಬ್ಬನ್ ಕಟ್ ಮಲ್ಪೆ. ಬೊಕ್ಕ ಸರ್ವೇರ್ನ ಸಂತೋಷತೆ ಪ್ರಸನ್ನತೆದ ತಾರೈನ್ ದರ್ಪುಲೆ. ಈ ನೀರು ಭೂಮಿಗೆ ಪಾಡ್ಲೆ ಐದು ಬೊಕ್ಕ ತೋಲಿ ಸಫಲತೆ ಏತಾಪುಂಡು ಬಂತು. ಚ ಓಂ ಶಾಂತಿ.